ಸೊ ಇನ್ನಿತ ಬ್ಲಾಗ್ ದಾದ ಪಟ್ಟ ತಿಬ್ಬರಿಪೋತಿನ ಬ್ಲಾಗ್ ನೈಟ್ ಇಂಟ್ರೊಡಕ್ಷನ್ ಕೊಟ್ಟಿದ್ದೇನೆ ಬ್ಲಾಗ್ ಏ ಫಲಂಚೇನೆ ಓಪಿನ ದಿನ ಆ ಫಂಕ್ಷನ್ ನಾನು ಇಂಟ್ರೊಡಕ್ಷನ್ ಕೊಡ್ಪಿಚ್ಚಿ ಬೊಕ್ಕನೇ ಕೊಡ್ತೀನಿ. ಸೊ ಈ ಬ್ಲಾಗ್ ಇಲ್ಲ ಅಂಚೆನೆ ಆಗ್ತದೆ ಈ ವಿಡಿಯೋ ಇಲ್ಲ ಅಂಚಾದ ಇತ್ತು ಭಜನ ಉಂಡು. ಸೊ ಅಂಚಾದ ಇಟ್ಲೆ ಭಜನೆಗೆ ಒಂದು ಪ್ಯಾನೆಟ್ ಇಂಟ್ರೊಡಕ್ಷನ್ ಕೊಟ್ಟಿನ ದಿನ ಕಡಿ ಪೂಜೆ ಅಂಚಾದ. ಸೊ ಬ್ಲಾಗ್ ಹಾಡೊಂದು ಲತಿ ಬರ್ದ. ಸೊ ಫುಲ್ ಬ್ಲಾಗ್ ಒಂದು ಬಲ್ಲೆ. ಸೊ ವ್ಲಾಗ್ ಮಲ್ಪನ ಪ್ಲ್ಯಾನ್ ಇಡುತ್ತಿಜ್ಜಿ ಬಟ್ ತಿಕ್ಕುನ ಚಾನ್ಸ್ ಬಿಡೋಡು ಲೈಕ್ ವ್ಲಾಗ್ ಇಲ್ಲಾಡು ಮಲ್ದಿಜ್ಜಿ ಅಮ್ಮ ಸರಡು ಪಿದಾಡ್ನ ಈಗ ಧ್ಯಾನ ಕಾರ್ಡು ಪೋನಾಗನೆ ವ್ಲಾಗ್ ಕಂಟಿನ್ಯೂ ಮಲ್ತೆ. ನಮ್ಮ ದೂರ ಹೋಗ್ತೀನಿ ಇಲ್ಲೇ ಹೋಗ್ತೀನೆಪ್ಪು ಟಿಬರು ಟಿಬರು ಟಿಬರುದು ನಿಟ್ಟು ಲೈಟ್ ಆಫ್ ಮಾಡ್ತಾನೆ ಶ್ರಮ ಪಪ್ಪು ತುಳಿಯುತ್ತೆ ಅಲ್ಲಿ ಅಲ್ಲಿ ಅಪ್ಪು ಇತ್ತದಲ್ಲಿ ಇತ್ತು ಹೋಗ್ತಾ ಇದ್ರು ಬಾಬಾ ಮೈಂದು ಪಾಂಡು ಆಯ್ತು ಬಾಬಾ ಡಾಗಿ ತೋರಿಸ್ಬಾರೆ ಬಿಲ್ಲಿ ತೋರಿಸ್ಬಾರೆ ತುಪಾರೆ ಬಿಲ್ಲಿ ಬಿಲ್ಲಿ ತುಪಾರೆ ಬಾರೆ. ಸೊ ಬಯ್ಯ 4 ಗಂಟೆಗೆ ಬಿದ್ದಾಣಿ ಪೋಯಿನ ವರ್ಷ 3:30ಕ್ಕೆ ಬಿದ್ದಾಡಿದ್ದೆ ಈ ವರ್ಷ 4-5 ಗಂಟೆ ಆದಿತ್ತಂಡು ಬಿದ್ದಾಡಿನಾಗ. ಸೊ ಪೆಟ್ರೋಲ್ ಪೂರ ಪಾಡ್ದು ಕಾರ್ಗೆ ಬೊಕ್ಕ ಟಿಬರ್ಗೆ ಪೋಯ ಪತ್ತಿತ್ತು ಪತ್ತಿತ್ತು ಈ ಅಮ್ಮನೊಂಜಿನ ವೇಯಣ್ಣಂದ ಅವಾಗ ಬೊಗ್ರ ಅದಪ್ಪು ಈ ಅಮ್ಮ ಗಾಡಿ ಗಾಡಿ ಈ ಅಮ್ಮನೊಂಜಿನ ವೇಯಣ್ಣಂದ ಇಂಥದ್ದಲ್ಲ ನಮ್ಮ ಇಜ್ಜಿನ ಅಂಚಿ ಎದುರು ದ್ವಾರ ಅದು ಪೋಂದಿತ್ತ ಇತ್ತುಂಡು ಅಣ್ಣ ನಮ್ಮ ಇಂಚು ತಿನ್ನ ಗೊತ್ತಿಜ್ಜಿ ನಮ್ಮ ಎಂತಾದಿಜ್ಜಿ ಇತ್ತು ನೋಟ ಹಾಂ ಈತ ನೋಟ್ ಅಂತ ಅಂದಿಜ್ಜತ್ತ ಓರಂಜಿ ತಂದ ಮುಟ್ಟು ನಾಡನ್ನು ವೈದಿನಾರು ಬ್ಲಾಗ್ ಬ್ಲಾಗ್ ಇಟ್ಟು ಒಡೆ ಮಾಡಲ್ಲ ಬ್ಲಾಗೇ ಅಲ್ಪುನಿ ಪಾಡ್ವೆ ಇನ್ನು ಪಾಡ್ದಾನು ಹೂ ಒಯ್ತ ಬಕ್ಕ ಐದು ಬಕ್ಕ ಬಾದತ್ತ ಅಪ್ಪು ಅಪ್ಪು ಪೋಯಿನ ವರ್ಷ 5 ತಿಂಗಳದ ಬಾಲೆ ಅತ್ತ 5 ತಿಂಗಳದ ಬಾಲೆ ಪತ್ತಿತ್ತು ಪೋಯಿನ ವರ್ಷ ಮಸ್ತ್ ಶಂತ ಉಂಟು ಮಸ್ತ್ ನಲಿಪಾರೆ ನೆಟ್ಟು ನಲಿಪಾರೆ ಪೋಪಾರೆ ಪತ್ತಿತ್ತು ಪತ್ತಿತ್ತು ಏ ಪತ್ತಿತ್ತು ಪತ್ತಿತ್ತ ನಾವೇನು ತುಪ್ಪಿ ಪೋಪಾರೆ ಜಂಪ್ ಮಾಪಾರೆ ಪತ್ತಿತ್ತು ಅಣ್ಣ ಅಪ್ಪ ಕೂಚಿ ಅಲ್ಲೇ ಬೇಡ ಬೇಡ ಕೂಚಿಲೆ ಬಾಬಾ ಹೀರ ಹೀರ ಪತ್ತಲೆ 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 ಕಿಲಿ ಅಪ್ಪು ಬ್ಯಾಟಿಂಗ್ ಮಾಡ್ತಂದಲ್ಲಿ ಪತ್ತಿತ್ತು ಬ್ಯಾಟಿಂಗ್ ಮಾಡ್ತಂದಲ್ಲಿ. ಸೊ ಇಂಕಲ್ ಪೋದು ಟೈಮ್ ಮುಗಿದು ಬತ್ತಾಂಡು ದೇವರ ಪೂರ ಬೊಕ್ಕ ಇಂಕಲ್ ಪೂರ ಶಾಪಿಂಗ್ ಮಲ್ತೆ ಶಾಪಿಂಗ್ ಇಲ್ಲಡೆ ಪೋದು ತುಚ್ಬಾಗ ದಾದ ಪೂರದೆ ತೊಂಡ ಕಂದು ಇತ್ತು ಬೊಗ್ರು ಕಾರ್ನ್ ತಿನ್ನೊಂದಿಲ್ಲ ಇಟ್ಲ ಗೊಬ್ಬು ಒಂದಿಲ್ಲಿ ಅವು ತಿನ್ನು ಅವು ಯಾನ್ ತಿಂತ ಲೈಟ್ಲ ಗೊಬ್ಬು ಒಂದಿಲ್ಲಿ ಏನಪ್ಪ ನೀರು ಕಣ್ಣಾರೆ ಪೋಯ್ರು. ಸೊ ಚರ್ಮುರಿಲ್ಲ ಕಣ್ಣಪ್ಪಿರಿಗೆ ಕಾರ್ನ್ ತಿನ್ನೊಂದಿಲ್ಲಿ ಬೊಗ್ಗುರಿ ಅತ್ತಪ್ಪು ಬಾರಿ ಖುಷಿ ಇಟ್ಟಲಿ ಐದು ಪೂರ ಪಾಡುಚ್ಚಿ ಮಾರಿ ಆಯ್ತು ಅಪ್ಪತ್ತೊಂದು ಗಿಡಕ್ಕಿರು ಅಯ್ಯೋ ಬೊಚ್ಚಿ ಬಂಗಾರಿ ಎಕಡೆ ದೆಕ್ಕಿನ ಮಾತ್ರ ಅಪ್ಪ ಗಾಡಿ ಗಾಡಿ ಎಕಡೆ ದೆಕ್ಕಿ ಕಾಸು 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 ಪೋಂಡು ಪೋಂಡು ಪೋಂಡಿಲ್ಲ ಕಾಸು ಪೋಂಡು ಕಾಸು ಪೋಂಡು ಕಾಸು ಪೋಂಡು ಕಾಸು ಪೋಂಡು ಕಾಸು ಪೋಂಡು ಕಾಸು ಪೋಂಡು ಅಲ್ಲ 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 ಡಮ್ಮ ಬೂನಿ ಡಮ್ಮ ಬೂಂಡು ಅಲ್ಲ ಮೂರು ಪುರ ಬೂರ್ಗಿಲಿ ನಮ್ಮೆ ತೊಂಡೆ ನನಗೆ ಗಿಡ ಪೋಯಿಟ್ಟು. ಸೊ ಇಲ್ಲಡೆ ಪೋದು ತೋರಿಸ್ಪಾಯ ದಾದಾಪುರದೇ ತೊಂಡೆ ಪಂಡೆ ಅದಪ್ಪ ಪೂರ ಅರ್ಧ ಪಸಿ ತಿರ್ತು ಪಾಡ್ದಾಂಡ ಯಾನ್ ತಿನ್ಪೆ ಕುಚ್ಚಿ ತಿನ್ನೆ
बच्चे नी बोडे पेपी बच्चे ಅಪ್ಪ ಬಾಳು ಬಪ್ಪ ಬಿಡು ಅಪ್ಪ ಪಾತಿತ್ತು ನಾನು ಊಟ ಅಂದಂಡೆ ಮೂಲ್ಟುಲಿಗೆ ಪಾತಿತ್ತು ನಾನು ಊಟ ಅವನಲ್ಲ ಅಲ್ಲ ಅಮ್ಮೇರು ಬತ್ತನೆತ್ತು ನೆರ್ಪೇರಿತ್ತೆ ಅಪ್ಪು ಅದು ಒತ್ತರ್ಚಿಯವು ಈ ಕೂಗಿ ಓ ಚಿಂಬಲ ಬೈದೇನು ಬಾಬನ వచ్చుగానే ఏ ఓ మానయ్య నెప్పిరి అమ్మీరు అంతట్లా దాన్ని చర్మరి నమ్మసాడ తినిపారు వెంతులే చమచ తినిపిని అప్పు ఏ పత్తిತ್ತು ఆయనే ముళ్ళు కుట్టుని కొంచెం చెక్కు కుట్టొందిత్తి చూడండి ఇంకే ಲೈಟ್ ಬಾರ್ದೆ ನಮ್ಮ ಪಾವು ಬಾ ಇಷ್ಟು ಬ್ಯಾಟಿಂಗ್ ಮಾಡ್ತು ಪೋಯ್ ಇಲ್ಲಡ ಉಂಟುಲೆ ಆಯ್ತು ತೂಲೆ ಅವಳು ಗೇರ್ ಬಾಡ್ನು ಪಾಡಿ ಅಪ್ಪು ಗೇರ್ ಬಾಡ್ನಲ್ಲಿ ರಾಮ ಸೇವನೆ ಮಾಡು ರಾಮ ಪೊಯ್ ಆಯ್ ಗೇರ್ ಮಾಡಿ ಅವನು ಜೈ ಜೈ ಹನುಮಾನ್ ಜೈ ಗೋ ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗೋ ಜೈ ಜೈ ಪವಮಾನ್ ಮಾರುತಿ ಹನುಮಾನ್ ಇದು ಕುಚ್ ಬಾ ನೋಡ್ ಕುಚ್ ಇತ್ತ ಮಾಡು ಡ್ಯಾನ್ಸ್ ಮಾಡ್ಬಿಡಿ ಮಾರುತಿ ಹನುಮಾನ್ ಬಲಬಿ ಇದಿಜ್ಜಿ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಆಂಜನೇಯ ಜೈ ಮದಿ ಪೂಯಿರೆ ಗಜ್ಜ ಕಾಣಿಗ ಜ್ಯೋತಿ ಕೊರಗಜ್ಜ ಕೊರ್ಪುಳಮ್ಮನ ಬಾಲಿ ಕೊರಗಜ್ಜ ಬಸಿ ಸ್ವಾಮಿಯ ಸತ್ಯ ಧರ್ಮ ಮೇರೆ ಪಿರಾ ಸ್ವಾಮಿಯ ಎಂಕ್ಲ ತಿಬ್ಬಾರಿ ಉಪ್ಪುದು ಬರ್ತಾ ತಿಬ್ಬಾರಿ ಇರ್ತದೆ ದಾದಾಪುರಕ್ಕನಂತ ಬಂದು ತಚ್ಪಾಡ ಎಂಟ್ಲಿ ಒಂದು ಕನಕ ಬುಗ್ರಾಜು ನಮ್ಮ ಬುಗ್ರಲ್ಲಿ ಪೋಂಕ್ರು ಭೂಮಿ ಎಲ್ಲ ಬಿಟ್ಟೆ ಕಿನ್ನಿ ಪತ್ತಿತ್ತುಗು ಒಂದೊಂದು ಆಲ್ರೆಡಿ ಇಂಚಿನ ಉಂಡು ಬೊಕ್ಕಲ ಕನ ಇದ್ದೀನಿ ಇಷ್ಟೊಂದು ಕನಕ ಕೊಂದು ಎಂಕೊಂದು ಶಾಪ್ ಬಿಟ್ಟಂಡೆ ಜ್ಯೂಸ್ ಶಾಪ್ ಮತ್ತೊಂದು ವೆಹಿಕಲ್ ಹಾಕ್ಕೊಂಡು ಸೊ ಇಂಚೊಂಡು ಕೊಂచెం ಗೊತ್ತಲ್ಲಿ ಇಂಚೊಂಡು ಒಂದು ಬ್ಯಾಕ್ ಸೈಡ್ ಬರ್ಕೊಂಡು ಬ್ಯಾಕ್ ಸೈಡ್ ఒక ಬ್ಯಾಕ್ ಸೈಡಿಗೆ ಇಂಚೊಂಡು ಲೇಸ್ ಕಟ್ಟಲಕ್ಕ ಟೈಟ್ಲ ಮಲ್ಪುಲಿ ಲೂಸಿಲ್ಲ ಫ್ರೀ ಸೈಜ್ ನಮಗೆ ಎಂಕ್ ಮಾತ್ರ ಹ್ಯಾಂಡ್ ಕೈ ಮಾತ್ರ ಏನು ಇಂಚನೇನೆ ನಂದು ಸ್ಟೈಲ ಅಂದು ಡ್ಯಾನ ತೂಕ ಎಂಚಂದ ಮೂರು ಮಾತ್ರ ಇಂಕ್ ಫಿಟ್ ಮಾಡ್ತಾರೆ ತಿಕ್ಕೊಂಡು ಮೂಕ ಫಿಟ್ ಮಾಡ್ತಾರೆ ತಿಕ್ಕು ತೂಕ ಹೆಂಚಂದ ಸೊ ದಂಡ ಅಡ್ಡ ಬೊಕ್ಕ ಚಿಪ್ಸ್ ಅಪ್ಪು ಅವಳು ನೆಟ್ಟು ಬಂದಲ್ಲಿ ಬೊಕ್ಕ ಕಡ್ಲೆ ಬೊಕ್ಕ ಪತ್ತಿತ್ತುನ ನಾಯಿ ಒಂದು ಪತ್ತಿತ್ತುನ ನಾಯಿ ಕೊಡ್ತಾರೆ ನಮ್ಮ ಪತ್ತಿತ್ತುನ ನಾಯಿ ಟಿಂಕ್ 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 ಪತ್ತಿತ್ತುನ ನಾಯಿ ಟೊಯ್ಕ್ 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 ಇಂತೆ ಪತ್ತಿತ್ತು ತುಚ್ಪಾವೆ ಅಂತಲೇ ಪತ್ತಿತ್ತು ಅಂದೆ ಹೊಲ್ತಿಲಿ ಡಿಯಾ ಹೊಲ್ತಿಲಿಯ ಇವ ಯಾರೇ
ಅವನು ಯಾರ್ಯಾರು ಬರ್ತಾರೋ ಮರ ಈ ಮನ್ಯಾಗ ಇಂದನೆ ಮಂಡೆ ಕುಟ್ಟಲಿ ಇಂಚ ಕುಟ್ಟಲಿ ದಾಲ ಮಲ್ಪುಜಿ ಮಲ್ಪಲಿ ಹಾಯ್ ಪೂಟಿಗೆ ಅಪ್ಪಿನಿಯಾ ಇರೇದಾಯಿ ಪೂಟಿಗೆ ಅಪ್ಪಿನಿ ಹಾಯ್ಸ ಅಲ್ಲೇ ನೂಕುನಿ ಈರೆ ಬೋರ್ಡ್ ಒಂದು ತೊಂದಿನತ್ತೆ ಈರೆ ಬೋರ್ಡ್ ಪಂದದೆ ತೊನ್ನತ್ತೆ ಅಪ್ಪೋ ಪೂಟಿಗೆ ಅಪ್ಪಿನಿ ಎಮ್ಮೆ ಬೋಡಿವಿ ಅಲ್ಲ ಜುಜ್ಜತ್ ನಾಯಿ ಅದಂಗೆ ಬೋಡಿನಿ ಮಂಟೆಗೆ ದಂಡ ತೈಕ ಪತಿತ್ತು ದಾದಿ ಜೋಜೇರು ಉಕ್ಕೆಲೆ ಅಲೆ ಆಯ್ತು ಡ್ರೆಸ್ ತಾಡಿಟ್ಟು ಅಲೆ ಅವಳು ಮಿತ್ತು ಓ ಬುಗ್ಗಿಸಿ ಓಡಿಡು ಬಲಿಪಿ ಐಸ ಬಾರಿ ಕುಟ್ಟಾಡು ಮೊದಲು ನನಕುಲ್ಲ ಬೊಟ್ಟು ನಮ್ಮೆಲ್ಲ ಮಗೆಲ್ಲ ಸೇರ್ದು ಟೈ ಟೈ ಅಂದು ಅತ್ತಪ್ಪು ಅಯ್ಯೋ ಅವು ಬಚ್ಚಿ ಪೊಕ್ಕಡಿ ಬಚ್ಚಿ ಬಾಯಿ ಪಾಡಿ ಬಗ್ಗಾಯಿ ಡಮ್ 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 ಆಯ್ ರೆಡಿ ಬುಟ್ಟಾರೆ ఆయన పోతున్న వాళ్ళు భజన దళపలు పూజ బుట్టలే ಕೈ ದಿಪ್ಲೆ ಕೈ ಪತ್ತನ್ನ ಗೊತ್ತಾಪುಜಿರಿ ಬೊಟ್ಟು ಮಂಡ ಬಾರಿ ಮುಗಿದಿಲ್ಲ ನಾಳೆ ಅಲ್ಲ ದಕ್ಕಿನಿ ನಾಯಿನು ಅಲ್ಲ ದಕ್ಕಿನಿ ನಾಯಿನು ಬಾಬಾ ಪಾಪ ಅಯ್ಯೋ ಡಾಗಿ ಪಾಪಯ್ಯ ಬಾಬಾ ಪಾಪ ಡಾಗಿ ಅಲ್ಲೇ ಬಾಬಾ ಡ್ಯಾನ್ಸ್ ಪಾಪ ನೀ ನಾಯಿ ಇರ್ಬೊಟ್ಟಲಿ డాల్ అల్పుజి ఇంకా అలే ఇంకా కొన్ని టక్ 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 సో ಇನ್ನಿತ ವ್ಲಾಗ್ ಓಡಿ ಪಾಟಿ ಇನ್ನಿತ ವ್ಲಾಗ್ ಇಷ್ಟ ಅಣ್ಣ ಲೈಕ್ ಮಾಡ್ಲಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಅಂತೀನಿ ಸಪೋರ್ಟ್ ಮಾಡ್ಲಿ ನನ್ನ ಬೊಗುರೆ ಒಳ್ಳುಟಿ ಅಲ್ತಂದಿಲ್ಲ ಬಾಯ್ ಬಾಯ್ ಟಾಟಾ ಅಲ್ಪ್ಲಿ ಅಪ್ಪು ಟಾಟಾ ಅಲ್ಪ್ಲಿ ಟಾಟಾ ಟಾಟಾ ಬಾಪ್ಲಿ ಟಾಟಾ ಎಂಚ ಅಲ್ಪ್ಲಿ ಡಾನ್